7th ಬರ್ಡೇ ಸೆಲೆಬ್ರೇಷನ್ ಉಂಡು. ಬರ್ಡೇ ಮೂರ ನೀ 9th ಇತ್ತೀನಿ ಅಂಚ ಸೆಲೆಬ್ರೇಷನ್ ಇನಿ ವೀಕೆಂಡ್ ಅತ್ತ ಅಂಚೆನೆ ನಮ್ಮಲ ಕೋಡೆ ಡಿನ್ನರ್ ಡೇಟ್ ಹೋದಿತ್ತ ಅಲ್ತು ಬಂದಾಗಲೇ ಲೇಟ್ ಆತಂಡ ಸಾಮಾನು ಇದ್ರೆ ಹೆಚ್ಚಿ ಇನ್ನಿಲ್ಲ ಲೇಟ್ ಹಾಕೊಂಡು ಎಲ್ಲ ಒಂತಾಂಡೆಲ್ಲ ಜೆಪ್ಪುಡು ಅಂಚೆನೆ ಬೊಕ್ಕ ಎಲ್ಲ ನಮ್ಮ ಪ್ರಶೋಣ್ಣನಕ್ಲಿನ ನಾಟಕ ಉಂಡು ಅಷ್ಟಮಿ ಐಕ್ಲ ಪೋರಂಡು ಅವು ಆಯ್ತು ಮೂಜಿ ಗಂಟೆಗೆ ಐಕ್ಲ ಪೋರಂಡು ಅಂಚ ಐತೆ ಪೋಂದುಲ್ಲ ಲೇಟ್ ಆಂಡ್ ಆಲ್ರೆಡಿ ಕಾಲ್ ಮಲ್ತಂದ್ರೆ ರೋಲ್ಲ ಬಂದು ದಯಬೇಡ ನಮ್ಮಲ್ತು ಬಂದಾಗ ಮಸ್ತೀನಿ ಟ್ರಾಫಿಕ್ ತಿಕ್ಕಣಿಗ್ಲಿ ಆಲ್ರೆಡಿ ಲೇಟ್ ಆಯ್ತಾ ಮಿತ್ತು ಟ್ರಾಫಿಕ್ ಅತ್ತೆ ಸಾಯಿ ಬೈಕ್ ವೀಕೆಂಡ್ ಪ್ರಾಬ್ಲಮ್ ಎಂದು ಡಸ್ಟ್ ಉಂಡು ಡಸ್ಟ್ ಅದೇವ ನಮ್ಮನೆ ಡಸ್ಟ್ ತುಲ್ಲ ಫುಲ್ಲು ದಾಲ ತೋಜು ಅಂತ ನಮಸ್ಕಾರ ಮಾತಾಡಿಗ್ಲ ಇನಿ ಫ್ರೈಡೇ ನಮಕ್ ರಜೆ ಅಂಚ ನಮ್ಮ ಮಧ್ಯಾಹ್ನದ ವನಸ್ಪುರ ಆದಿತ್ತೆ ಡ್ರಾಮಾ ತೂವರೆ ಪೋಂದುಲ್ಲ ಅಂಚನೆ ಮಧ್ಯಾಹ್ನದ ವನಸ್ಲ ಎಡ್ಡೆತ್ತಂಡು ಚಿಕನ್ ಲಿವರ್ ಏನ ಪೆಪ್ಪರ್ ಬೊಕ್ಕ ಅಮ್ಮನ ಚಿಕನ್ ಪುಲಿ ಮುಂಚೆ ಇತ್ತು ಪೆಪ್ಪರ್ ಯಾನ್ ಮಲ್ದಿನಿ ಅಂಚ ಬೊಕ್ಕ ಇತ್ತೆ ಡ್ರಾಮಾ ತೂವರೆ ಪೋಂದುಲ್ಲ ನಮ್ಮ ಪ್ರಸನ್ನ ಶೆಟ್ಟಿ ಬೈಲೂರು ಮೆರ್ನ ನಾಟಕ ಅಷ್ಟಮಿ ನಮ್ಮ ಬಹರೇನ್ಗೆ ಬೈದಂಡ ಅಕಲ್ನ ಫಸ್ಟ್ ಇಂಟರ್ನ್ಯಾಷನಲ್ ಶೋ ಇನಿ ಫಸ್ಟ್ ಬಹರೇನ್ ಡೇ ಅಂಚ ನಮ್ಮ ಪುರ ತೂವರೆ ಪೋಂದುಲ್ಲ ಅಂಚನೆ ಮಸ್ತ್ ಜನಕ್ಕೆ ಕನ್ಫ್ಯೂಸ್ ಇತ್ತಂಡ ಪ್ರಶೋಣ್ಣೆ ದಾದಾವುಡ್ ನಮಗೆ ಬಂದು ಆರು ಸಾಗರ್ನ ದೊಡ್ಡಮ್ಮ ನಮಗೆ ಅಂಚ ಅವು ಕೆಲವು ಸಲ ಪನ್ನಗ ಅರೆನ ಪ್ರಶೋಣ್ಣದಲ್ಲೇ ಪುನ್ ಶಾರ್ಟಡ್ ಅವು ನೆನಪೇ ಹೋಗ್ಪುಂಡ ನಾ ಪುದರ್ ಪ್ರಸನ್ನ ಶೆಟ್ಟಿಯಿಂದ ಅಂಚ ಫ್ಲೂಟ್ ಅವೇ ಬರ್ಪೇನಿ ಅಂಚ ಕೋಡೆ ನಮ್ಮ ಅವ್ಯನ ಬರ್ಡೇ ಪಾರ್ಟಿ ಇಡ್ದಿಲ್ಲ ಬಂದಾಗ ಲೇಟ್ ಆದಿತ್ತಂಡು ಏತ ರಡ್ಡಾತನ ಅಂತ ಅಂಚ ಕಾಡೆಲ್ಲ ಕುದಿಲ್ಲ ಮಸ್ತ್ ಲೇಟ್ ಅಂಚ ಇತ್ತೆ ಪೂರ ರೆಡಿ ಆದ ಡ್ರಾಮಾ ತೂವರೆ ಪೋಂದುಲ್ಲ ಅಂಚನೆ ವಿಠಲ್ ನಾಯ್ಕ ಕಲ್ಲಡ್ಕಲ್ಲ ಬರೋಂದುಲ್ಲೇರು ಅರ್ನಾಲ ಎಲ್ಲಿಯ ಪ್ರೋಗ್ರಾಮ್ ಉಂಡು ಏನ ಬನ್ನಿ ಐತ ಪುದರ ಗೀತಾ ಸಾಹಿತ್ಯ ಸಂಭ್ರಮಗೆ ಯಾನ್ ಅರ್ನ ಲೈವ್ ಶೋ ಅತ್ತಂಡ ಏನಲ್ಲ ಪಂಡ ಪ್ರೋಗ್ರಾಮ್ದಲ್ಲ ತೂತುಜಿ ಟಿವಿ ಅಮ್ಮ ತೂನಾಗ ತೂಂದಿತ್ತೆ ಮೇಕಲ್ ತೂಪೆರೋರ ಅಂಚ ಎಡ್ಡೆ ಹಾಕೊಂಡು ಕೇಂದ್ರ ಬಟ್ ಯಾನ್ ಆತ್ ಲೈವ್ ಶೋ ತೂತುಜರ್ನ ಸೊ ತೂಕ ಏನ ಉಂಡು ಬಂದು ಎಕ್ಸೈಟೆಡ್ ಅಂಚನೆ ಪ್ರಶೋಣ್ಣನಕಲ್ನಲ್ಲ ನಾಟಕ ಅಕ್ಲೆಗ್ ಪೂರ ಬಂಡ ಫಸ್ಟ್ ಇಂಟರ್ನ್ಯಾಷನಲ್ ಮನ್ಪುನದ ಅಕ್ಲ ಸೆಟಪ್ ಪುರ ದಾದ ಗೊತ್ತುಜಿ ಪಾಪ ಮಸ್ತ್ ಬಂಗ ಇಪ್ಪು ಅಂಚ ಒಂತೆ ಮಂಡೆ ವೆಚ್ಚಡ್ ಪೂರ ಪೆರಾರ ತೂಕ ದಾದ ಅಪ್ಪು ಒಂದು ತಿಕ್ವಾತೈತೆ ಪೂರ ಎಡ್ಡೆಡ್ ಆವಡ್ ಅಂತ ಹೋಪಿಂಗ್ ಫಾರ್ ದ ಬೆಸ್ಟ್ ಅತ್ತೆ ಸಾಯಿ ಇಡಬಲೆ ಸಾಯಿ ಇಲ್ಲ ಸಾಯಿ ನಮ್ಮ ಹಾಲ್ ರೀಚ್ ಆಯ ಕೆಲವೆಲ್ಲ ಗಂಡನ ಕಡೆ ತಕ್ಕ ಬಜ್ಜಿ ಬೀರಿಸುದು ಸುಧಾರ್ಪಣ ಈ ಜೀವನ ಮಾತ್ರ ಒಲ್ತ ಮಾತಾವಲ್ಲಿ ಅವು ಇಂಚ ಉಲ್ಟಾ ಉಂಡು ಐಕ್ ಬರಾಡ ಬಂಡಲ್ಲಿ ಬಿಡಿದಿ ಬರಾಡ ಬಂಡ 25 ರೂಪಾಯಿಗೆ ಗಿಸೆಟ್ ಮೂರು ಸಂಬಳ ತಾರೀಕು 10 ಆಗ್ಬೋದು ನನ್ನ ಬಿನ್ನರ್ 12 ದಿನ ಬರ್ತಿದ್ರೆ ಮನಸ್ಸು ಒಣಸು ಗುಂತಿ ಇರಂದಾಂಡ ಅವು ಉದ್ದು ಮತ್ತೊಂದು ಮಂಜಾಲು ಪೂರ ಎರಡು ಬಲ್ಲಿ ಬಂಡ ಆಟ ಸುಮ್ಮನೆ ಅದನ್ನು ಬಡಿದಿ ಬಂಡಲ್ಲಿ ಕೊರಿ ಪುಂದೆ ಇದು ವ್ಯತ್ಯಾಸ ಎಂಗೇಜ್ಮೆಂಟ್ ಆದ ಮದ್ಮೆ ಆಗ್ಬೇಕು ತುಂಬ ನಮ್ಮ ಗಾಡಿ ಸೈಡ್ಗೆ ಬಡದು ಗಂಟೆ ಗಂಟೆ ಮಾತೇ ವಿಜಯ ಪಾತಿರ್ ಚಿನ್ನು ಪಾತಿರ್ ಬಂಗಾರು ಪಾತಿರ್ ಅಪ್ಪಿ ಯಾಕಂದ್ರೆ ಚಿನ್ನೊಂದು ಲೆಕ್ಕಡ ಬಂಗಾರೊಂದು ಲೆಕ್ಕಡ ಅಪ್ಪೊಂದು ಲೆಕ್ಕಡ
ಹಾಲು ಬಣ್ಣ ಚಿನ್ನ ಜಯ ಬಣ್ಣ ಚಿನ್ನ 1.5 ಲಕ್ಷ ಪ್ರೀತಿ ಜೋರ ಮೊನ್ನೆ ಒಂದು ನಾನು ಕುಡಿದಿದ್ದಾರೆ ಆಪಜಿಯಿಂದ ಅವರಿಗೆ ಕೊರೋನಾದ ಲೆಕ್ಕ ಬೇಗ ಕುಡಿದಿಪ್ಪರ ಆಪಜಿಂದ ಹಾಕೊಂಡೆ ಅಪ್ಪ ಅಮ್ಮ ಮಾತನಾಡ್ತು ಬರೀ ಒಂಜಿ ವರ್ಷ ಬಾಲೆ ಮಾಣ ಒಂದು ಮಾಣ ಸುಲಭದ ಮಾತ್ರ ಸರ್ವಧರ್ಮದ ತುಳು ಕಲಾಭಿಮಾನಿಗಳಿಗೆ ಯಾನ ತರಗತಿಗೆ ಸುಲಭ ನಮಸ್ಕಾರ ಮಾಡ್ತಿದ್ದೇನೆ. ವಿಶೇಷವಾದ ಇನಿ ತುಳು ಅಭಿಮಾನಿಗಳು ಹರೀಶನ್ನೇ ಬಗಾರನ ಪೂರ ತಂಡದವರು ಇನಿ ಬೇರೆಯಿಂದ ಊರಿಗೂ ಈ ವೇದಿಕೆಗೆ ಲೆಪ್ಪರ ಅವಕಾಶ ಮಾಡ್ಕೊರಿಯರು ಕ್ಷಣ ಬಗ ನನ್ನ ಮಾತ ತಂಡದಲ್ಲಿ ಈಗಲೂ ಚಿರಋಣಿಯದಲ್ಲ ಮೊದಲ ಬಹುಶಃ ಅಷ್ಟಮಿ ನಾಟಕ ಊರುಡು ಬೊಂಬಾಯಿ ಮಸ್ತ್ ಪ್ರದರ್ಶನ ಕೊಡ್ತಿದ್ರು ನನ್ನ 10 ವರ್ಷದ ಮಂದಿರಲ್ಲಿ ತಂಡ ಬೇತೆ ಬೇತೆ ಕಲಾವಿದರಿಗೆ ಒಟ್ಟು ಮಂತದ್ದು ಅಗಲಿಗೆ ತರಬೇತಿ ಕೊಡ್ತು ವರ್ಷಗೂ ಒಂಜಿ ಹೊಸ ಕಲಾವಿದರಿಗೆ ಅವಕಾಶ ಕೊಡ್ತು ಯಾನೊಂಜಿ ಚೈತನ್ಯ ಕಲಾವಿದರ ತಂಡ ಮಂತತ್ತೆ ಯಾನ್ ಆಕ್ಚುಲಿ ಕಾಪು ಲೀಲಾಧರ ಶೆಟ್ಟರನ ಸಮಾಜ ಲೀಲಣ್ಣನ ತಂಡೋಡು ಯಾನು ರಂಗತರಂಗ ತಂಡೋಡು ಹಾಸ್ಯ ಕಲಾವಿದ ಅದಿಲ್ಲ ಯಾನ ಈ ತಂಡೋಡು ಖಾಲಿ ನಿರ್ದೇಶನ ಬಗ್ಗೆ ರಚನೆ ಬಗ್ಗೆ ತಂಡದ ಸಾರಥ್ಯ ವಹಿಸೋದುತ್ತೆ ಬೇತೆ ಬೇತೆ ಅವಕಾಶಗಳು ತೆಗೆದುಕೊಂಡು 140 ಪ್ರದರ್ಶನ ಮಂತ ವಿಶೇಷದಾದ ಬಂದಾಗ ಈ ನಾಟಕಗಳು ಒವೇ ಒಂಜಿ ಕಲಾವಿದಗೆ ಒಂದು ವೇಳೆ ಕಲಾವಿದೆ ಕೈಗೊರ್ಲಿ ಅಂತ ಕಲಾವಿದರ ದದನ ಅನುಭವಿಸ್ತಿದ್ದೆ ಅಂಡ ಬೇತಗರಿಗೆ ಇನಿ ಪಾತ್ರ ಮಾತ್ರ ಆಬುಜಿ ನೆತ್ತು ವಿಶೇಷದ ದಾದ ಬಂದಾಗ ದಯವಿಟ್ಟು ಮಿತ್ರರು ಸುಖೇಶ್ ಭಾರಿ ಇಲ್ಲಿಯ ಮಾನದಿಗೆ ಈ ಮುತ್ತದ ದೀಪದ ಸಮಸ್ತ ತುಳುವೇರಿನ ಪರವಾದ ಹಿರಿಯ ಈ ಮಾನದಿಗೆ ಸರ್ವಧರ್ಮದ ತುಳುವೇರಿನ ಪರವಾದ ಅದಕ್ಕೆ ಶಾಲ್ ಬಾರ್ದು ಕಾಣಿಕೆ ಆಯ್ತವಲ್ಲ ಈ ಪ್ರಸನ್ನ ಶೆಟ್ಟರನ ಫೋಟೋ ಉಂಟು ನಿಗಲು ಹೆಚ್ಚಾಗಿ ಹೆಂಗ್ ಚಪ್ಪಳೆ ಕೊರಮಿಲ್ಲ ಇಡೀ 95 ಜನ ಹರೀಶನ್ಗೆ ಒಂದು ಚಪ್ಪಳೆ ಕೊರಮ ಬಾರಿ ಇಟ್ಟೆ ಅಂತ ತಂಡದಲ್ಲಿ ಇವರು ತರತಕ್ಕವಲ್ಲ ಎಲ್ಲ ಪಂಡೆ ಬಾರಿ ಒಂದು ಪುರ್ಲುದ ಏನ ಬೇರೆನೆ ಬರ್ತದೆ ಎಗಳಿಗೆ ಆತಿಥ್ಯದ ಬಾರಿ ಪುರ್ಲುಡು ಪ್ರೀತಿ ತೋಜಾದ ನಮ್ಮ ಹರೀಶನ್ನೇ ಬಕ್ಕ ತಂಡ ನಿಜವಾದ ಎಂಗಳ ತಂಡದ ಪರವಾದ ಯಾನ ಎಗಳಿಗೆ ಚಿರಋಣಿ ಆದಿಲ್ಲ ಇನಿ ಸನ್ಮಾನ ಮಾಡ್ತಾರೆ ಈಗ ಸನ್ಮಾನ ಮಾಡ್ತೀನಿ ತಂಡ ಒಂದು ಹೆಂಗ್ ಆಯ್ನ ಸನ್ಮಾನ ಅತ್ ಎನ್ನ ಪಿರೋಡು ನಮ್ಮತ್ತೆ ಒಂಜಿ ನಮ್ಮ ಸುಜಿತ್ ನೆಲ್ಲಿಕಾರ ಇಲ್ಲ ಬರೋಡು ಸುಜಿತ್ ನೆಲ್ಲಿಕಾರ ನಾನು ಅಂಚಾಧಿಕಾರಿಗೆ ಸಪೋರ್ಟ್ ಇರ್ತೇನೆ ಅಂಚನೆಗೆಲ್ಲ ಮಹೇಶ್ ರಫಾ ದಯಾನಂದ ಬಲ್ಲೆ ಒಂದು ವೇದಿಕೆ ನಿಮಿತ್ತೆ ದಯಮಂತ ವಿಠಲ ನಾಯಕರ ಚೂರು ವೇದಿಕೆ ಬರ್ತಕೊಂಡು ಫೋಟೋ देखो ಅಷ್ಟಮಿ ಡ್ರಾಮಾ ಟೀಮ್ ಏರು ಎಂಕಲ ಪ್ರಶಾಂತ್ ನಕಲ್ನ ನಾಟಕ ಮಸ್ತ್ ಸೂಪರ್ ಅಂಡ್ ಆರು ಮಂಡೆ ಬೆಚ್ಚ ಹಿಡಿತಾರಂತೆ ಪಾಪ ಬಟ್ ವೆರಿ ನೈಸ್ ಎಂಗಿನ ಭಾಗ್ಯ ಇರನ್ನ ಆಕ್ಟ್
ದೇಗೆ ಪಂಡ ಈ ರೀಜನ್ ಆಕ್ಟ್ ಮಾಡ್ಪುಜಾರತ ದೇಗೆ ಈ ರೀಜನ್ ಇಲ್ದು ಅತ್ತೆ ಅಂದನ್ ಡೈರೆಕ್ಷನ್ ಒಂಜಿ ಇದು ಅಕ್ಲಿನೇ ಪಿದಾಡೊಂದು ರೀಜನ್ ಇಲ್ಲ ಬೈದೋಲಿ ಅಂದೆ ನೆಕ್ಸ್ಟ್ ಟೈಮ್ లేదు థ్యాంక్ యూ సో మచ్ రెండు జನ ಬಾರಿ ಬ್ಯಾರಿಂಡ್ ಡ್ರಾಮಾ ಒಟ್ಟ ಬಾರಿ ಯಾದಲ್ಲ ಮಂದಿ ಎಫರ್ಟ್ ಮಾಡ್ತಾರೆ ಇರುವೆ ಎಜ್ಜೆ ನಿಕ್ಕಲ್ನ ಮೊಕ್ಕಲ್ ಲೈಫ್ ಹೊಡೆದಿದ್ರು ಏನದ ನಾಲೆಜ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಇರಿಗೆ ಥ್ಯಾಂಕ್ ಯು ಎಂಕ್ಲೆ ಕೊಂಚ ಫಿಲ್ಮ್ ತು ಇಲ್ಲ ಕಾಣ್ ಅಯ್ಯೋ ರಾಗಮಾಶ್ರದಲ್ಲಿ ನೆಕ್ಸ್ಟ್ ರಾಗಮಾಶ್ರು ತೂದಾತ ಎಂಕಲ್ ಇತ್ತೆ ಡ್ರಾಮಾಪುರ ತೂದು ನಮ್ಮ ಮುಲ್ಪ ಇಂಡಿಯನ್ ಕ್ಲಬ್ದ ಅಪೋಸಿಟ್ ಅಂಜಪ್ಪಾರ ಪಂಡದುಂಡು ತಮಿಳ್ ರೆಸ್ಟೋರೆಂಟ್ ದೋಸೆ ವಿತ್ ಚಿಕನ್ ಕರಿ ಮಟನ್ ಅಂಚಪುರ ಮುಲ್ಲು ಮುಲ್ತ ಎಡ್ಡೆ ಹಾಕೊಂಡು ಅಂಚ ಅವು ತಿನ್ಕ ಬಂದು ಬರ್ತೀನಿ ನಾಟಕ ಅಂತೂ ಮಸ್ತ್ ಸೂಪರ್ ಇತ್ತು ಸೂಪರ್ ಪಂಡ ಸೂಪರ್ ಮಸ್ತ್ ಶೋಕ್ ಆತುಂಡು ಅವಲ ಪ್ರಶವಣ್ಣ ರೋಲ್ ಮಂದಿರ ಮುಲ್ಪ ಬಾರೆಂಡ್ ಮಂತಿನ ನಾಟಕ ಡಾಕ್ಲಿಗೆ ಒಂಚೂರು ಪ್ರಾಬ್ಲಮ್ ಆತು ಬಟ್ ಭಾರಿ ಶೋಕ್ ಆತಂಡು ಎಂಕ್ಲಿಗೆ ದಾಲ ಡಿಫ್ರೆನ್ಸ್ ಗೊತ್ತಾಯ್ಚೆ ಬಟ್ ಮಸ್ತ್ ಶೋಕ್ ಆತಂಡು ಯಾನ್ ಮಟನ್ ಎಗ್ ದೋಸೆಗೆ ಆರ್ಡ್ರ್ ಮಾಡ್ತಾರೆ ಬೊಕ್ಕ ಮಟನ್ ಸೂಪ್ ಬೊಕ್ಕ ಮೊಕ್ಕಲು ಪೂರ ಚಿಕನ್ ಐಟಮ್ ಆರ್ಡ್ರ್ ಮಾಡ್ತಾರೆ ಪೂರ ಪೋಯರ್ ಪ್ಲ್ಯಾನ್ ಇಜ್ಜಾಂಡ್ ವನಸ್ ಪಿದೈ ಮಲ್ಪುನ ಇಲ್ಲಡೆ ಮನ್ಪುನ ಬಡ್ಡಾಂಡ್ ಅಂಚ ಮೊಕ್ಕಲು ಮಟನ್ ಸೂಪ್ ಎನ್ನ ಮಟನ್ ದೋಸೆ ಅಕಲ್ನ ರೆಗ್ಯುಲರ್ ದೋಸೆ ಚಿಕನ್ ಬತ್ತನ್ ಪಿರ ಚಿಕನ್ ಗ್ರೇವಿಲ ಉಂಡತೆ ಏನಪ್ಪ ನೀವು ನಾಟುಕೊಳ್ಳಿ ಅದನ್ನ ಪಂಡೆ ತುಪ್ಪ ಉಂಡು ಐಸ್ ಕ್ರೀಮ್ ತೋರಿಸಿ ಏನು ಪಲ್ಲೆ ಐಸ್ ಕ್ರೀಮ್ ಏರ್ನ